ಪ್ರೇಮಿಯಲಿ ಕಾಮಿಡಿ ಪ್ರೇಮಿಯಲಿ ಕಾಮಿಡಿ ಪ್ರೇಮಿಯಲಿ ಹಲೋ ಪಲ್ಲಣ್ಣ ಓ ಕರೆಂಟ್ ಇದ್ದ ಅಣ್ಣ 5 ನಿಮಿಷ ಕಾಪ್ಲೆ ಮ್ಯಾಚ್ ಓಡಲು ಹೋಗಿ ಬರ್ಪುಂಡು ಅವೆ 5 ನಿಮಿಷ ಕಾಪ್ಲೆ ಇತ್ತೆ ಬರ್ಪುಂಡು ಹಲೋ ದಾದಕ್ಕ ಕರೆಂಟ್ ಇದ್ದ ದೇ ಇದು ಪುಟ್ಟಗವ್ರಿ ತೂಂದೇ ಪುಲೆ ಟಿವಿ ಬರ್ಪುಂಡು ಅಡೇಗೆ ಬರ್ಪುಂಡು ಅವೇ ಇತ್ತೆ ಬರ್ಪುಂಡಿಯೇ ಕರ್ಮನ ಮತ ಏರೆ ಗಾವನ್ನ ಈ ಕಾಂಟ್ರಾಕ್ಟ್ ವಹಿಸೋನ ಬೇಲೆ ಯಾನೊಂದು ತೂಲೆಗೆ ಸಮ ತೂಲೆ ನಾನು ದುರ್ಗಾ ಎಲೆಕ್ಟ್ರಿಕಲ್ಸ್ ದನಿ ಎಂಕರ ಜನ ಬೇಲೆ ದಕ್ಕಲೇರಿ ಒರಿಯ ಕುರ್ಚಿಲಿ ಬಕ್ಕೊರಿ ಪೊಣ್ಣು ಮರಲ ಕುರ್ಚಿಲಡ ಈ ಸಂಬಳ ಕೊಡ್ತೆ ಅಂತ ಬಂದು ನಂಬಿ ಅವೇ ಈ ಪೊಣ್ಣು ಮರಲಿ ತೋಡು ಆಗ 5 ತಿಂಗಳ ಹಾಕಿ ಆಡು ಸಂಬಳ ಕಾಸುಲ ಒರಿಯಡು ಸಂಬಳ ಕೊರ್ರೆ ಬಲ್ಲಿ ಆಗ ಒಂದು ಎಡ್ಡ ಐಡಿಯಾ ಮಲ್ದೇನ್ ಒಂದು ನಿಮಿಷ ಎನ್ನ ಬಡಿದಿ ಗೋಲ್ ಅಂತ ಹಲೋ ಓಲೆ ದಾ ಮಾರೈದೆ ಈ ಬಂಗಡೆ ಅವ ಕಜಿಪದ ಕುಡು ದಾ ಯಾನೊಂದು ಪನ್ಪುಣ ಕೇನು ರಾತ್ರಿ ನಿಂಡ ಪಂತಿಜ ನೆನಪುಂಡ ನಿಕ್ಕು ದಾ ಈ ರೆಡಿ ಆದ ಬಲ್ಲ ರಪ್ಪ ಅವ ದಾಲಗೆ ಬಿಟ್ಟಾರ ಬಲ್ಲಿ ಇತರ ಅರ್ಜನ ಬರ್ಪುಣ ಬರ್ತಾನ್ರಿ ಪಕ್ಕ ಬರೋಡ ಅವ ಅಬ್ಬ ಸಂಬಳ ಕೊರ್ರೆಜ್ಜಿ ಕಾಸೇ ಕಾಸು ಅವ ಬತ್ತಪ್ಪ ಕೊನಾರ್ರೆ ಅವ ಬತ್ತೆ ಕೊನಾರ್ಲಿ ಏರಿಯಾ ಕೊನ್ನ ಮರ್ಲಿ ಇಯ ಎಂಗಿನ ಈಯೆ ಮರ್ಯಾದೆ ಸಂಬಳ ಕೊರ್ಲಿ ಇರು ಕೊನ್ನ ಮರ್ಲಿ ಭಾಷೆಗೆ ಅದ್ಯಾ ಈ ಬತ್ತೀನಿ ಲೇಟ್ ಆಯ್ತಾನೆ ಲೇಟ್ ಆಯ್ತು ಮೊನ್ನೆ ಇರು ಬೈಕ್ ತೆತ್ತು ಕೊಡ್ತಾರತ್ತ ದಿನವಲ್ಲ ಬಾದಿ ಇಂದಟ್ಟು ಬರ್ರ ಬಸ್ ತತ್ತ ಬರ್ಪುಣಿ ನಾನು ಕಾರಣ ಆ ಬಸ್ ರಶ್ ಉಂಡೆ ಎತ್ತು ಗೊತ್ತು ನಾನು ಏಪತ್ತನಲ್ಲ ಡೋರ್ ಟು ನೇಲ್ ಕಾಯಿ ಕಂಡಕ್ಟರ್ ಹೆಂಗೆ ಅನ್ಪಿನಿ ಏಪಲ್ಲ ಡೋರ್ ಟು ನೇಲ್ ಹೊತ್ತ ನಿನ್ನ ಅಮ್ಮೆದಾನೆ ವಾಚ್ಮ್ಯಾನ್ ಹಾಕಿ ಆಯ್ಕೆ ಈದಾದ ಅಂಡ ಯಾವಂಡೆ ಏಪಲ್ಲ ಇರು ಚಿಲ್ಲರ ನಟ್ಟೋರತ್ತ ಇನ್ನೊಮ್ಮೆದಾನೆ ನಟ್ಟುನ ನಾನು ಕರ್ಮ ಸಂಬಳ ಕೊರ್ಲಿ ಸಂಬಳ ಕೊಟ್ಕ ಮಾರ ದೇ ಸೇಸಪ್ಪನ ಇಲ್ಲದಲ್ಪ ಅವ ಜಗದನಿಗೆ ఆయన ಸರಿ ಮಲ್ತಾನ ಎಂಚಿನ ఆయన ಸಮಾಲ್ಪುನಿ ಯಾನ ಫೋನಾಗ ಸೇಸಪ್ಪನ ಅಪ್ಪೆ ಆಯ್ತು ಕುಂಟಾಜರ ಒಂದು ಐಟ್ ಕರೆಂಟ್ ಇಜ್ಜನ ಮಾರ ಏರ ಪುಣ್ಯಾತ್ಮ ಏನು ಮೇನ್ ಸ್ವಿಚ್ ಆಫ್ ಮಾಡ್ತೀನಿ ಆಯ್ತಾತನಿ ಇಜ್ಜಿಂದಾಂಡ ಐತು ಬಾವಲಿನೆಲ್ಲ ಕನ್ನೆಲ್ದು ಕರೆಂಟ್ ಹಾಕ ತುಟಾಕ ಆಮಿ ಅಮಸರ ದಾನೆ ಇರಗೆ ಮೆಲ್ನ ಕರ್ಮ ದೇ ಅವಂತಿ ಈ ಲೇಟ್ ಆಯ್ತಾನೆ ಲೇಟ್ ಆಯ್ತು ಕರ್ಮ ಎನ್ನ ಸಂಬಳ ಕೊರ್ಲಿಂದಿ ಎನ್ನ ಅಪ್ಪೆಗೆ ಉಸರಿಜಿ ಒಂಜಿ ಮೆಟ್ಟು ಮರ್ದುಗೊ ನೋಡು ಒಂಜಿ ಮೆಟ್ಟು ಫ್ರೂಟ್ಸ್ಗೊ ನೋಡು ಸಂಬಳ ಕೊರ್ಲಿ ಎನ್ನ ಸಂಬಳ ಕೊರ್ಲಿ ಸಂಬಳ ಕೊರ್ಕ ಮಾರೆ ಮಂಗಟ್ಟ ಅವ್ರಿಂದ ಅವು ಬಿಡ್ಲಿ ಒಂಜಿ ಕಂಬಗ್ ಮಿತರ್ರೇನ್ ಬರತ್ತ ಮಧ್ಯಾಹ್ನ ದುಂಬುಗು ಆ ಕಂಬ ಏತು ಬೆಚ್ಚೊಂಡು ಅವು ಗೊತ್ತುಲ್ಲ ಇರೇಗಿ ಮೂಲ ಕುಲೊಂದು ಗೆಂತನ್ನ ಅಪ್ಪುಜಿ ಅಡೆ ಬಲ್ಲೆ ಎಂಗ್ಲ ಬಂಗದಾದಂದು ಗೊತ್ತಾಪು ನೀರೇಗಿ ಕರ್ಮ ನೇ ತೂಪುನಿ 15,000 ಸಂಬಳ ರೆಡಿ ಉಂಡು ಸೀದಾ ಒಬ್ಬನ್ ಜಾಯಿನ್ ಅಪ್ಪನೇ ಅಂಜನ ಈ ಪೋ ಮಾರೆ ಈ ಪೋ ಎನ್ನ ಪೋ ಸಂಬಳ ಬರ್ಬು ಜರ ಇರು ಇತ್ತ ಟ್ರೈನಿಂಗ್ ಅಲೆಗೆ ಕೊರೋಡ ಅಪ್ಪನ ಎನ್ನ ಟ್ರೈನಿಂಗ್ ಏರೆಗಿ ಬರ್ತಿ ಪಣ್ಣಾಗಿ 300 ಫಲ ಏಪ ಇತ್ತೆ ಬೆಳಗೆದ್ದು ಯಾರ ಮುಖವ ನಾನು ನೋಡಿದೆ ಕುಲ್ಲೆ ಇದು ಏನ್ ಬೇಲಾಡ್ ಪೆನ್ ಇತ್ತ ಬಣ್ಣ ಮಾರ ಎಂಚಿನ ಮರಲು ಆತೀನಿ ಇದಕ್ಕೆ ಕಾಮಿಡಿ ಅನ್ಬಿಡಜ್ಜ ಅತ್ಯ ಈ ಇತ್ತ ಬಣ್ಣ ಏನ ಅಪ್ಪೆ ಹುಷಾರಿಜ್ಜಿ ಅರೆ ಜೋರುಂಟು ಅಪ್ಪೆಗೆ ಹುಷಾರಿಜ್ಜ ಅಂದ್ ಇನಿ ಕಾಂಡೆ ಎಂಕ್ಲ ಆಸೆರೆ ಅದು ನೀನಿ ಕಾಂಡೆ ಯಾರು 6 ಕಿಲೋಮೀಟರ್ ವಾಕಿಂಗ್ 6 ಕಿಲೋಮೀಟರ್ ಹೋದು ಫೋನಲ್ಲಿ ಬಂದಮ್ಮೆ ಬನ್ನಗೆ ಏನು ಎಂಚೆ ಬರಡು ನಡ್ತಂದೆ ಬರಡ ಹತ್ತು ರಿಕ್ಸಡ್ ಬರಡ ಪ್ರಾಯದಾರತ್ತ ಈ ರಿಕ್ಸಡೇ ಬಲೆ ನಿನ್ನ ಕೇಂದ್ರ ಎಡ್ಡ ಯಾನು ವಾಕಿಂಗೇ ಬರ್ಪೇನ್ ಕಮ್ಮಿ 16 ಕಿಲೋಮೀಟರ್ ನಡ್ತಿದ್ದೀರಿ ಎನ್ನ ಅಪ್ಪಿಲ್ ಹತ್ಯ ಬಿರ ಈ ಪಂಡ ಕಂಬ ಹೊಣ್ಣು ಬರ್ಪುಂಡು ಮಾರ ಔಸೈಡ್ ಈ ಪಂಡ ಕಂಬ ಬೆಚ್ಚುಂಡು ಮಿತರ್ರೆ ಹಾಕಿದ್ದು ನೆನಪುಂಡಿ ನೇ ಕಂಬ ಬೆಚ್ಚೊಂಡು ನಂದು ಎನ್ನ ಲೆಕ್ಕ ಮಂಡೆ ಏರೆಗಳ ಬಲಿ ಪೂಜಿ ಯಾನಾಯ್ಕೆ ದಾದ ಅಲ್ಪ ಆ ಕಂಬ ಬೆಚ್ಚೆತ್ತಿನಕ್ಕೆ ಚೌಲ್ ನೀರ್ತೀವಿ ಅವಾಗ ಕಂಬ ಚೌಲಿ பொண்ணு பர்பல் மர முக்கு ಈ ಪಂಡ 15,000 ಬೇಲೆ ದಿಕ್ಕುದು ಯಾನ್ ಪೋಪೆ ಅಂದಿ ಲೇ 15,000 ಬೇಲೆ ತಿಕ್ಕಿದ್ದು ನಂದು ಅಗಲು ಎಲ್ಎನ್ಜಿ ಜಾಯಿನ್ ಆಯ್ಬೇಕು ಕೊರ್ಪೆರಂದು ವಾಗ್ಯಾರಂಟಿ ಅವಿಡ್ದು ಈರ್ನ 5 ತಿಂಗಳು ಬಾಕಿ ಅನ್ನಲ್ಲ ಎಲ್ಎನ್ಜಿ 6 ತಿಂಗಳು ಪೆರ್ಗಂಡ ಕೊರ್ಪು ಜಾರ ಆಂಡಲ್ ನಿಂದ ಡೌಟ್ ಮಾರೆ ಎಂಚಿನ ಡೌಟ್ ಈರ್ನ ಕಾರಣ ಎಂಜಿನ ಡೌಟ್ ಒಂದು ಪೇಪರ್ ಕೊರ್ಲಿ ಪೆನ್ ಕೊರ್ಲಿ
பொண்ணு வரப்பால் பொண்ணு கண்டித்த வரப்பால் ಡೌಟ್ ಎನ್ನ ವಿತ್ತು ನಂಬಿಕೆ ಜರುಗಲಿ ಬಗ್ಗಲಿ ಧೈರ್ಯ ಬರೇ ಬಗ್ಗಲಿ ನಾನು ಚಂದ್ರ ಇರೇ ಕನ್ನಡ ಅರ್ಬುಜಾತ ಯಾನ್ ಚಂದ್ರಿ ಇರ್ನ ಕಂಪಿಂಡು ಸೈತಿನೇಟಲ ಮೂಲೆ ಬೆನ್ಪೆ ಏಪ ಮುಟ್ಟ ಸೈತಿನೇಟಲ ಐನೊಂದು ತಪ್ಪು ಅಕ್ಷರ ಬರಲ್ಲ ಸೈತಿನೇಟಲ ಮೂಲೆ ಬೆನ್ಪೆ ಕಾಣ ತನ್ನ ಎನ್ನ ಬುಧ ಚಂದ್ರ ಸೈನ್ ಮಾಡಿದೆ பொண்ணு பர்பல்யா தானவே சுகுனுண்டே வாய்கு ஊர்னா ಲಿ ಸೆಂಟದ ಕಮ್ಮೆನ ಅರ್ಪು பொண்ணு ಬತ್ತಲದಾನೆ ಅವ ಸೆಂಟದ ಕಮ್ಮೆನ ಹತ್ತು ಅವ ಬಾಟ್ಲಿದ ಕಮ್ಮೆನ ಬಾರೆ ಬರೋನುಂಡು దాన్ని తినేసా దాన్ని సురేసా నాలుగు పాటు పాటుగా రాలేళ్ళ పాటుగా పాడగామే ఏరేర్న కాసులు అత్త పాడు పాడుగా ನಾನಿರುವುದು ಅಮಲಾಗಿ ಬಾರಿರುವುದು ನಮಗಾಗಿ 60 ಬೇಕೆ 90 ಸಾಕೆ ಕುಟೀರೆಲ್ಲ ಹಾಯಾಗಿ ಮಣ್ಣು ಬಾಡ್ಯ ಒಂದೇ ಬಾರಿನ ಗಿರಕಿಗಳು ನಾವು ಸೋದರರಂತೆ ನಾವೆಲ್ಲ ಕರ್ಮ ಯಾನಿಂದ ದಾದ ಬಂತೀನಿ ಭಾಸ್ಕರನ ಇಲ್ಲದಲ್ಪ ಕಂಬ ಮಿತರ ಬಂತತ ಈ ಮಿತಾರ್ದನ ಅಂದು ಯಾನ್ ಭಾಸ್ಕರನ ನಡೆ ಕಂಬ ಮಿತರ ಪೋಯ ಯಾವನ ಕಂಬ ಮಿತರ ನಡೆ 60 ಬೋರ್ಡ್ ಮಂಡೆ ಮಿತರಿಯನ 60 ಕೊರಿಯರಕಲು ಮಿತರಿಯನ ಯಾಯಿ ಜೆಂಕವು ಐರ್ದೋಗ ಕುಟ 60 ಬೋರ್ಡ್ ಮಂಡೆ ಅವಲ ಯಾಯಿ ಜೆಂಕ ಗಡೆ ಕಾಕಲು ಯಾನ್ 60 ಕೇಂದ್ರಲ್ಲಿಂದ 90 ಕೊರಿಯರ್ ಐರ್ದೋಗ ಆಯ್ಜಿ ಈ ಎಂಜಿನ ಬೇಲೆ ಬೇಲೆ ಉಡುಪ ಅಂಚೆ ಮತ್ತೆ ಪಣಂತ ದೆಪ್ಪೆ ದೀಪೆ ಅಂತ ಪಣಂತದ ನೀನು ಇತ್ತರ್ತಿ ಪೊಣ್ಣು ವರ್ಪಲ್ ಟ್ರೈನಿಂಗ್ ಪುಣ್ಣರ್ಪಲ ನಮ್ಮೆ ದೊಲ್ಲೆ ಹಚ್ಚೊಂಡು ಬೇ ಪೊಣ್ಣು ಬರ್ಲೆ ಎಂಕೊಂಚೂರು ಉಳ್ಳಾಡಿ ಬೇಲೆ ಅಂದಿ ಪೊಣ್ಣು ಬರ್ಪನ ಕೊಡ್ತಾನೆ ಸರಿ ಟ್ರೈನಿಂಗ್ ಕೊಡು ಯಾ ಪಂತತ ಪುಣ್ಣರ್ಪಲ ಐಕೆ ಈ ನಾವು ನೈಸ್ರಾತೀನಿ ಅವು ದುಮ್ಮು ಬೋದು ಪ್ಯಾರಲ್ ಲವ್ಲಿ ಕನಪನ ನೇಮಿಸ್ತಾನೆ ಫೇರನ್ ಲವ್ಲಿ ಉಂಡ ಪ್ಯಾರಲ್ ಲವ್ಲಿ ಉಂಡ ಎಂಡ ಉಪ್ಪಡುಂಡೋ ಇಂತೆ ಪೊಣ್ಣು ವರ್ಪಲ್ ಚಾನಲ ಮಲ್ತಾಳ್ದ ಏನನ್ ಬಿಲ್ಡಪ್ ಮಲ್ತದ ನೀ ಮದ್ನ ಪಿಲಕ ಅಲ್ಪಮೆ ಏನು ಮದ್ನೆ ಪಿಲಕಾನ್ ಬೋಡ ದಾಗತನ ಅಲೆಗ್ಲಾ ಬೇಲೆಂಡು ಎಂಕ್ಲಾ ಬೇಲೆಂಡು ರಟ್ಟನಕ್ಲ ಸಂಬಲನೇ ಈ ಸಂಸಾರಾನ್ ಬೇರ್ನೆ ಬಿದಾರ್ಥ ಮಾರಿ ಮಲ್ಲ ದಾದ ಐಕ ಬರ ದಾದ ಅದ ಈ ನಮ್ನೆ ಐಕ ದಾದ ಅಲ್ ತಂದ್ಗೇನಿ ಯಾನ್ ಖಾಲಿ ಪೇಪರ್ ಬರದೆಲ್ಲ ಕೊಡ್ತ ಸೈತಿನೇಟ ಮೂಲೆ ಬೆನ್ಪೆ ಒಂಜಿ ಪುಣ್ಣಗೋಸ್ಕರ ಸೈತಿನೇಟ ಮೂಲೆ ಅನ್ಪುನ ವಾ ಮರ್ಲೆ ವರ ಕುಲ್ಲು ಮಾರೆ ಸರಿ ಸರಿ ಚಾನಲ್ ಒಂಜಿ ಸೆಟ್ ಮಲ್ತ ಕೋರು ಯಾನ್ ಮಂತು ಯಾನ್ ಆಲ್ ಬನ್ನಗ ಈ ಖಾಲಿ ಬಿಲ್ಡಪ್ ಕೋರು ಯಾನ್ ಖಾಲಿ ಹೀರೋ ಲುಕ್ ಕೊರ್ಪೆ ಈ ಫನ್ ಹೀರೋ ಲುಕ್ ಸರಿ ಅದನ್ನೇ ಟೈಮ್ ತು ಇದು ಬರ್ರೆ ಹೊರತಾಂಡದ ಹೀರೋ ಲುಕ್ ಬಳಿ ಬಂದು ಅಲ್ಲೆಲ್ಲೆಲ್ಲೆ ಮುದ್ದಾಡಿ ಅಯ್ಯಯ್ಯಯ್ಯೋ ಕೆಚ್ಚಗುಳಿತಾಳಲ್ಲಾರೆ ನಮ್ಮ ಕನಸಲ್ಲಿ ಬಳಿ ಬಂದು ಅಲ್ಲೆಲ್ಲೆಲ್ಲೆ ಮೇರೆ ಪೆರದನೆ ಸಂಸಾರ ಚಿರಿಂಚುವಲ್ಲಿ ಈ ಟ್ರೈನಿಂಗ್ ಒಂಜಿ ಪೊಣ್ಣು ವರ್ಪುನಿಗೆ ಟ್ರೈನಿಂಗ್ ಒಂಜಿ ಪೊಣ್ಣು ವರ್ಪುನಿಗೆ ಆ ಪೊಣ್ಣು ಯಾನೆ ಆ ಪೊಣ್ಣು ಯಾನೆ ಆ ಪೊಣ್ಣು ಈರೇನಾ ಈ ಎಂಚಿ ನಾನು ಬರೆದು ಕೊಡ್ತೀನಿ ಸೈತಿನೇಟಲ್ಲ ಮೂಲೆ ಬೆನ್ ಪೆನ್ ಎಂಜ ಸೈತಿನೇಟಲ್ಲ ಮೂಲೆ ಬೆನ್ ಪೆನ್ ಬರುತ್ತೆ ಈ ನೀ ಸೈಫಾ ನಮ್ಮ ಆತು ಪೊರ್ಲುಲ್ಲಲ್ಲ ಪೊರ್ಲು ಆತುಲ್ಲಲ್ಲ ಪೊರ್ಲು ಫಂಡ್ದು ಫ್ರೇಜನ್ ಇಜ್ಜಿ ಆತು ಪೊರ್ಲುಲ್ಲ ಇನಿಯ ಫೇರಲ್ ಲವ್ಲಿ ಬಿಡ್ತು ವರಡಾ ಇನಿಯ ಫೇರಲ್ ಲವ್ಲಿ ಬಿಡ್ತು ವರಡಾ ನೆಗ್ಗು ಉಪ್ಪಡಾವುಂಬೆ ಎಂಚಿ ನಮಸ್ತೆ ಮರೆ ಸರಿ ನಮ್ಮ ಪರ್ಸನಾಲಿಟಿ ಎಂಚುಂಡು ಪರ್ಸನಾಲಿಟಿ ಎಂಚುಂಡಲ್ಲ ಪರ್ಸನಾಲಿಟಿ ಲೆಡ್ ಹೆಣ್ಣು ಮುನ್ಸಿಪಾಲಿಟಿ ಲೆಡ್ ఏంచి నమస్తే ట్రైనింగ్ వైదిని ట్రైనింగ్ నా కైకార్ద వాస్తు సమయ ಅಂತೆ ಅಂತೆ ಹನಿಮೂನ್ಗೆ ನಾನು ಸಿಂಗಾಪುರಕ್ಕೆ ಬುಕ್ ಮಾಡ್ಪ ಓಡಿ ಹನಿಮೂನ್ಗೂ ಸಿಂಗಾಪುರಕ್ಕೆ ಬುಕ್ ಮಾಡ್ಪ ಅಂದೆ ಇಂದು ಕುಂದಾಪುರಕ್ಕೆ ಬಿಟ್ಟು ಆತು ಬರ್ಲು ಪೊರ್ಲು ಫಂಡದು ಫ್ರೇಜನ್ ಇದ್ದಿಲ್ಲ
ಒಂಚೂರು ತಿರ್ಗ್ಲೆ ಎಂಚಿನ ಬೆಳಿ ಮಾರ್ರೆ ಆತ್ಲ ಕಬಡ್ಡಿಗೆ ಬೋಲಿ ಫುಲ್ ವಿಶಾಲವಾದ ಭವ್ಯವಾದ ಮೈದಾನ ಸರಿ ಸರಿ ನಮೆ ಯಾನಿದ್ದೆ ಪನ್ಪೆ ಹೀರೋ ಲುಕ್ ಬರ್ರೆ ಅನ್ಪೆ ಅಂದ ಒಂಜಿ ನಿಮಿಷ ನಿನ್ನ ಜಾತಕದಲ್ಲ ಕಂಟಕದಲ್ಲ ಉಂಡವ ತಿಂಗೊಲ್ಲ ಕಂಟಕೊಂಡು ಫೆಬ್ರವರಿ ಇಂದುಲ ಫೆಬ್ರವರಿ ಓಕೆ ತಿಗಲ ಗಟ್ಟಿ ಹೊಂಡ್ಪೋ ಸಡ್ ಲೈಟ್ಸ್ ಕ್ಯಾಮರಾ ರೋಲಿಂಗ್ ಆಕ್ಷನ್ ಬೆಳಗದ್ದು ಯಾರ ಮುಖವ ನಾನು ನೋಡಿದೆ ಅವೇ ಫೋನ್ ಏರೇ ನಟ್ಟು ನಕ್ಲೆ ನೂಲೈ ಬಿಡ್ಬು ನೀ ಮಾರ ನಟ್ಟು ನಕ್ಲೆ ಬರ್ಪುನ ಪುಡ್ತಾನು ನಟ್ಟು ನನ್ನತ್ತ ಅವೇ ಫೋನ್ ಯಾಲಿ ಟ್ರೈನಿಂಗ್ ಫೋನ್ ನೆಕ್ಕಲ ಬರೆದು ಕೊಡ್ತತ್ತ ಮಾರ ನಾದೆ ನಾಡಿನ ಆರ್ ಪೇಪರ್ ಮಿನಿ ಬುಡ್ದು ಓದ್ತಿರ ತು ಇನ್ನ ಅರೆ ಕುಸಿಟೆ ಬಿಡ್ತು ಓದ್ರೆ ಪೇಪರ್ ಮೇರೆ ಇರ್ನ ಪುದರ್ ಮೇರೆ ಓ ಎಲ್ಲ ಪುದಾರೆ ಫುಫಾ ಫುಫಾ ನೇ ಪಪ್ಪನ್ ಏರ್ನಲ್ಲ ಬುದರ್ ಪುಣೆ ಫಸ್ಟ್ ಟೈಮ್ ತೂಪುನ್ ಮಾರೆ ಪಪ್ಪ ಅಂದ್ ಪುದರ್ ದೀಪುನ ಮಾರೆ ಅಂಕಕ್ಕೆ ಫುಫಾ ಅಂದೆ ಪುಷ್ಪಯ ಅವು ಪನ್ನಗ ಕೂಲಿ ಗುರುಪುಜಿ ಪಪ್ಪ ಫಿನಿ ಇರ್ನ ಪುದರ್ ಫುಫಾ ಇರ್ನ ಫುಫ ರಟ್ಟುನಿ ವಕರ ಪರಲ್ಲಿ ಇರ್ನ ಅಮ್ಮೇರ್ನ ಪುದರ್ ಅಮ್ಮೇರ ಫುಫಾ ಫುಫಾ ಪೂವ ಫಟ್ಲ ರಟ್ಟುನ್ ಮಾರೆ ಅಪ್ಪನ ಬುದರ್ ಫುಅಮ್ಮ ಫುಅಮ್ಮ ಪೂವಮ್ಮಡ್ಲ ರಟ್ಟುಂಡ ಇಂದು ಚಾ ಪರಿಯರ ಫರಿಯ ಸಾದ ತಿಂಡಿ ಫುಂಡಿ ಕೋಡೆ ಕೋಡೆ ತುಪ್ಪ ದೋಸೆ ತುಪ್ಪ ಎಂಕಲ್ಲ ದೋಸೆ ಹಾಕಲ್ಲ ಇಂದು ಚಾಕದಾದ ವಾಡ್ಯಾರ ಫೇರ್ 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 ಒಯ್ತಾ ಎಂಜ ಫೇರ್ ಒಯ್ತಾ ಫೇರ್ ಫೆತ್ತದ ಎತ್ತೆ ಇದ ಉಪ್ಪಿನ ರಟ್ಟು ಬಗ ಎಂಜ ಇದ ಉಪ್ಪಿನ ರಟ್ಟು ಇರ್ನ ರಟ್ಟಿನೆಕ ಲೆಕ್ಕ ಇಜ್ಜ ವಕರಂಪುಡಿ ಸೈಡ್ ಬುಟ್ಟ ಇರ್ ಒಯ್ಕ್ ವೈದಿನಿ ಯಾನ್ ಮಿತಾರ ಏ ಕಂಬಗ ಮಿತಾರ ವೈದಿನಿ ಕಂಬಗ ಮಿತಾರ ಇದು ಅನ್ನ ನಂದು ಹೊರ ರಡ್ಡೆ ಜನ ನಡಫುಲ್ಲಿ ಹೇಗೆ ನಡಫುಲ್ಲಿ ಟೆಸ್ಟಾ ಈರು ಕಮ್ಮಗ ಮಿತಾರ್ನಾಗ ಮಂಗಲಾಪು ಹೇಗೆ ಆರ್ ಮಕ್ಕರ್ ಮಲ್ಪುನಿ ಮಕರ ಮನೆ ಕುಲ್ಲೇರ ಇತ ಈರ್ ಕಂಬಗ ಮಿತಾರ ರಾತ್ ಮಲ್ಲ ಮಂಡೆ ಜನ್ ಬ್ರೆಜ್ಜಿ ಹೇಗೆ ನಾಲ್ ಗೋನಿತ್ತು ನಾನು ಹೌದೇ ಒಚ್ಚೊಂದ್ ಮಿತ್ತು ಅಣ್ಣ ಹೌದೇ ಒತ್ತೊಂದು ಮಿತ್ತೋಬ್ಳಿ ಅವು ಒಚ್ಚೊಂದು ಮಿತ್ತದಾಯ ಓಪಿನವಣ್ಣ ಆಯನ ಸಿದ್ದಮ್ಮೇರಿ ಯಾಕೆ ಗ್ರೀಸ್ ಬೂಜಿ ದುಪ್ಪಿ ಐದಕ್ಕ ಮಿತ್ತು ಒಂಜಿ ಕೈಲು ಪರ್ನಲ ಕೆಂಪು ಕುಂಟುಡು ಬಂಗಾರದ ಕಾಯಿಲ್ ನದಿ ದುಪ್ಪಿ ಅಂದೆ ಎಂಜ ಅನ್ನೆ ಎಂಜಿನ ಮಸರು ಹುಡ್ಕದ ಕಮ್ಮ ಮಿತರ್ನೆ ಮೇಡಮ್ ಕಮ್ಮ ಮಿತರ ದಾಲ ಟ್ರೈನಿಂಗ್ ಹ್ಯಾಂಗ್ ಬರ್ಪೆ ಒಂಜಿ ಕಂಬಾಗಿ ಯಾ ಮಿತರ್ವೆ ಒಂಜಿ ಕಂಬಾಗಿ ಈರ್ ಮಿತರ ಯಾನೆಂಚ ಮಿತರ್ವೆನ ಅಂಚೆ ನೀರ್ಲ ಮಿತರ್ನ ಇದಲ್ಪ ಎಂಜಿನಿಕುಲ್ ಕಮ್ಮ ಮಿತರ್ನ ಮೇರ್ ಕಮ್ಮ ಮಿತರ್ವೆನ ಮೇರ್ನ ಮುದೇಳು ತುದಿ ಅನ್ ಹೆಲ್ಪ್ ಮಲ್ಪ ಮೇಡಮ್ ಎಲ್ಲರದಕ್ಕ ಬನ್ನ ಪ್ಯಾಂಟ್ ಮಾಡೋದು ಅಪಗ ನೀ ಹೆಲ್ಪ್ ಮಾಡು ನಂಗೆಲ್ಲ ನೀ ಯಾನ್ ದೇ ಡ್ರೆಸ್ ಮಾಡಿದ ಕಂಬೋಗ ಎತ್ತೋ ಮಿತಾರ್ದ ಏತ್ ಜನ ಅಲ್ಪನೆ ಉಂಟು ಸುವಂತೀರ ಗೊತ್ತಂದೆ ಅಂದ ಬಕ್ಕಡ ಅಕಲ್ದೆ ಮನರಂಜನೆಗೆ ಮಿಸ್ ಮಾಡ್ ಪುಣ್ಯದಿ ಅಕ್ಲೆಗೆ ಮನರಂಜನೆ ಅಂತ ಯಾನೆ ಕಂಬ ಮಿತದು ಮಲ್ಲ ಡ್ಯಾನ್ಸರ್ ಕ್ಯಾನ್ಸರ್ ಯಾ ಮಲ್ಲ ಡ್ಯಾನ್ಸರ್ ಗೊತ್ತಂದೆ ಡ್ಯಾನ್ಸರ್ ಏನ 15 ಗಂಟೆ ಕೊನ ಒಂದಿತ್ತೇರು ಡ್ಯಾನ್ಸ್ ಮಾಡ್ಬಾರೆ ಹಿಂಗೆ ಡ್ಯಾನ್ಸ್ ಮಾಡ್ಲಿ ಏ ತಬಟ್ಟಾದ ಒಂಜಿ ಸರ್ ಒಂಜಿ 나주 아주 첨첨첨첨첨첨첨첨첨 난 아주 ಎಂಚ ಡ್ಯಾನ್ಸ್ ಅಂಚಂಡೆ ಎಲ್ಲ ಫ್ರೀ ಇಲ್ಲರ ತಾಯಿ ಒಂಜಿ ಕಂಗ ಒಂಜಿ ನೀರ್ ತೇಪೆರೆತ್ತು 나주 아주 첨첨첨 ಮಕ್ಕನ ಪುಡಿ ಎಲ್ಲ ಮಕ್ಕನ ಪುಡಿ ಮಾರೆ ಕರ್ಮತಿಗಲ್ಲಟ ನೆಕ್ಕಿ ಬರೆದು ಕೊಡ್ತೀನತ್ತ ಸೈವಡಿ ಕೆಲ್ಪುಂದಾಗಿ ಓ ಕೆಲ್ಪುಂದಾಗಿ ಏನಿ ಸೈಫಾ ಅಲೆ ಏ ಆಗೋ ಪುಂದಿಲೆ 나주 아주 첨첨첨 ಆರ್ ಮಕ್ಕರ್ ವಲ್ಪುನಿ ಮಕ್ಕರ್ ಈ ಟ್ರೈನಿಂಗ್ ಕೊರ್ಪಣಾಲ್ತಿ ಎಂಕಿರಿ ಟ್ರೈನಿಂಗ್ ಯಾನು ಟ್ರೈನಿಂಗ್ ಕೊರ್ಪುಜಿ ಯಾಯ್ ಟ್ರೈನಿಂಗ್ ಕೊರ್ಪುಜಿ ಯಾನು ಬೇಲಾಡ್ ಪುನ ಇನ್ ನೇ ತನಿ ಏರಿ ಓ ತನಿ ನೇ ತನಿ ಓಡಿ ಮರ ಕಟ್ಟಿದಿನ ಓಡಿ ಟ್ರೈನಿಂಗ್ ಕೊರ್ಲಿ
ಏರಿಯೇ ತಾಯಿಲ್ಲ ತಾಯಿದಾರಿ ಬಿಡು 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 ಏರನ್ ಗೊತ್ತಾಯ್ತ ಏರು ನೀವು ಈ ಪೀಸ್ ಐತೆ ಏನ ಬೊಡೆದಿಯತ್ತ ಒಂದ್ ಸೆಕೆಂಡ್ ಇವ್ರ ಪೊಣ್ಣ ಬರ್ಲು ಬುಟ್ಬಾರ್ಗೋಸ್ಕರ ಆಕ್ಟ್ ಮಾಡ್ತೀನಿ ಅದೇ ಬರ್ಪೇ ಏ ಸರಿ ಬಾಯ ಕರ್ಮದ ಎಂಚೆಂಚಿನ ಪುರ ಅಂಚ ಮಂಗ್ಯಾಲ್ ಪೆರಲ್ಲಿ ಎನ್ನ ಸಂಬಳ ಕೊರ್ಲಿ ಓ ಸಂಬಳ ಸಂಬಳ ಕೊರ್ಪುಜಿ ನಿಕ್ಕಿ ದಾನೆ ಬೇಲೆ ಬೈದನ ಬೇಲೆ ಕರ್ಮನೆ ಎನ್ನ ಬರತಿನ ಪೇಪರ್ ಕೊರ್ಲಿ ಬರತಿನ ಪೇಪರ್ ಕೊರ್ಲಿ ಬರತಿನ ಪೇಪರ್ ಎಂಡುಂಡು ನಾನು ನಿಕ್ಕಿ ದಾಲಾನ್ ಪೆರ್ಲ ಅಪ್ಪುಜಿ ಸಂಬಳ ಎಲ್ಲ ಕೊರ್ಪುಜಾರ ತಾ ಬೇಲೆಲ್ಲ ಬಿಡ್ಬಲಗೆ ಸೈತೇವ ಬರ ಇರೇಕು ಒಂದತ್ತು ಒಂದಿನ ನಟ ಎರ ಅನ್ನಲ್ಲ ಇರ ನಿಂಚ ಮುರ್ಕಾರೆ ಬರ್ಪೇನೆ ಓಡ್ಬಿಟ್ಟ ಬರ್ಪೆ ಏ ಸಂಬಳ ಬರ್ಲಿ ಸಂಬಳ ಬರ್ಲಿ ನಿಕ್ಕಿ ಸಂಬಳ ಕೊಡ್ತೀನತ್ತೆ ಯಾವ ಬರ್ತೀನಿ ಈ ಬಾರ್ದ ಎಡತಪ್ಪು ಇಂಚ ಬೂರ್ದಿತ್ತ ಈ ನಾನು ಇಂಚ ಬಾತು ಲೆತ್ತ ಯಾ ನಿನ್ನ ಕೈಟ್ ಕೊಡ್ದು ಪಂಡೆ ಎಂದುವೆ ನಿನ್ನ ಸಂಬಳ ಯಾಪಲ್ಲ ಇಂಚಿನೇ ಮಂಗೆ ಅನ್ಬಿಡ್ ಮಾರೇ ಹೌದಾ ಅವು ಸೈ ಅಡಿ ಸುಧಾಕರಣ್ಯ 50,000 ಕೊಡ್ತಿರತ್ತ ಐನ್ ಕೋರ್ಗೆ ಸುಧಾಕರಣ್ಯ 50,000 ಕೊಡ್ತೀನಿ ಅನ್ಕೋರ ಯಾನ್ ಬಾರ್ದ ಅಲ್ಪ ಇಂಚ ಬೂರ್ದಿತ್ತೇನ ಸಂಬಳಕ್ಕೆ ಎನ್ನ ಈ ಕೈ ಕೊಡ್ತಾರ ಅಪ್ಪಗನೆ ಸುಧಾಕರಣ್ಯ 50,000 ಇರ್ನ ಈ ಕೈಗೆ ತೀತ ತಾನವೇ ಸುಖನುಂಡೆ ಬಾಯಿಗೆ ಊರ್ನ 나주 아주 참